ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ. ಏನು ಚಲೋದು ಮಾತಾಡಲ್ಲ ಆ್ಯಂಡ್ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋಡು ನಾನು ಮೀಶೋಡು ಕೆಲವೊಂದು ಪ್ರಾಡಕ್ಟನ್ನು ಆರ್ಡ್ರ್ ಮಲ್ತಿದ್ದೆ ಆ್ಯಂಡ್ ಕೆಲವೊಂದು ಶಾರ್ಟ್ಸ್ ಇಟ್ಲ ಪಾಡ್ದೆ ನಾನು ಅಂಚದ ಇವೊಂದು ಅನ್ಬಾಕ್ಸ್ ಮಾಡಿ ತೋರಿಸ್ಕೊಂಡೆ. ಆ್ಯಂಡ್ ಫಸ್ಟಿಗೆ ಬತ್ತೊಂದು ಬಾಕ್ಸ್ ಆರ್ಡ್ರ್ ಮಂತಿತ್ತೆ ಬಾರದ ಡ್ರೆಸ್ ಮತ್ತು ಪಾಡ್ಯರೆ ಪಂಡದು. ಕ್ವಾಲಿಟಿ ವೈಸ್ ಮಸ್ತ್ ಎಡ್ಡೆಂಡು ದಾಲ ದೂಡ್ಲ ಕುಲ್ಲೆರ್ ಎಜ್ಜಿ ಫುಲ್ ಕವರ್ ಅದು ಇಪ್ಪುನೆಡ್ದಾದು ಜೋಕ್ಲ ಕುಂಟು ಮತ್ತು ಶೋಕು ದಿವನೊಲಿ ಕ್ವಾಲಿಟಿದ ಎಡ್ಡೆ ಉಂಡು. ಜೋಕ್ಲ ಕುಂಟಂದು ಮಸ್ತ್ ಪತ್ತುಂಡು, ಎಂಕಂದು ಮಸ್ತ್ ಇಷ್ಟ ಅಂಡ್ ಈ ಪ್ರಾಡಕ್ಟ್. ಆ್ಯಂಡ್ ಜೋಕ್ಲೆಗ್ ರಜೆ ತೆಗೆದು ಆತುಂಡು ಇಲ್ಲೇ ಜೋಕ್ಲೆಗ್ ಸಮ್ಮರ್ ಹಾಲಿಡೇಸ್ ಅಂಚಾದ ಇಂಚಿನಾಳೊಂದು ಆ್ಯಕ್ಟಿವಿಟೀಸ್ ಮನ್ಪೌಂಡು ಇಪ್ಪೋಡು ಆಪುಂಡಕ್ಲೇನ ಇನ್ನಂದ್ರೆ ಟಿ.ವಿ ಮೊಬೈಲ್ ಉಂಡುವೇ ತೂಪುನಾತ್ ಪೋಪುಂಡು. ಅಂಚಾದ ನಾನು ಸದ್ಯ ಆನ್ಲೈನ್ಡ್ ಬುಕ್ಸ್ ತರ್ಪದೆ ಮ್ಯಾಜಿಕ್ ಬುಕ್ ಬಂದು ನೆಟ್ ದುಂಬ್ಲ ನೆನ್ನೂರ ಬುಕ್ಕನ್ನು ತರ್ಪದಿತ್ತೇರು ಉದ್ಯೋಗಪ್ಪ 3 ವರ್ಷ ಇಪ್ಪುನಾಗನದಾನ ಅಂಚದ ಇತ್ತೇವೆ ನಾನೂರ ತರ್ಪದೆ ಉಂಡು ಪಂಡೊಂದು ಮ್ಯಾಜಿಕ್ ಬುಕ್ ಎಂಚ ಪಂಡ ಇತ್ತೆ ನಮ್ಮ ಎಲ್ಲ ಜೋಕ್ಲೆ ಬುಕ್ಸ್ ಕೊರ್ನಾಗ್ಲು ಮತ್ತು ಗೀಚಿದ ಬುಕ್ಕನ್ನು ಹಾಳು ಮಂತ್ ಬಿಡ್ಪೇರು. ಆ್ಯಂಡ್ ಈ ಬುಕ್ ಅಂಚತ್ತ ಅಕ್ಲೇನು ಮುಲ್ಪ ಪೆನ್ ಪ್ರೊವೈಡ್ ಮಲ್ತಿಪ್ಪೇರು. ಸೊ ಅವೇ ಪೆನ್ನಡಿ ಬುಕ್ ಏಸತಿ ನಮ್ಮ ಗೀಚಿದು ಬರೆಂಡಲ್ಲ ಪಿರ ಅವು ರಬ್ಬ ಹಾಪುಂಡು ಆಟೋಮೆಟಿಕ್ ಅದು ಅವದೇ ರಬ್ಬ ಹಾಪುಂಡು ಪಿರ ಏನು ನಮಗೆ ರೀಯೂಸ್ ಮಲ್ಪೇರು ಹಾಪುಂಡು. ಅಂಚದ ಮಸ್ತ್ ಎಡ್ಡೆ 4 ಟೈಪ್ ಬುಕ್ಸ್ ಉಂಡು, ಇಂಗ್ಲೀಷ್ ಬುಕ್ಕ ಮ್ಯಾಥ್ಸ್ ಡ್ರಾಯಿಂಗ್ ಅಂಚ ಮತ್ತು ಉಂಡು ಬುಕ್ಸ್ ಪೆನ್ಲ ಪ್ರೊವೈಡ್ ಮಲ್ತಿಪ್ಪೇರು. ಅವೇ ಪೆನ್ನನ್ನು ಯೂಸ್ ಮಾಡ್ತದೆ ನಮಗೆ ಈ ಬುಕ್ಡು ಬರೆಯರ್ ಹಾಪುಂಡು ಅಂಚ ಒಂತೆ ಪೊಡ್ತಾನಾಗ ಅವೇ ಇರೇಸ್ ಹಾಪುಂಡು ಅಂಚದ್ದು ಜೋಕ್ಲೆಗೆ 8 ಸತಿ ಬೋಡಿತ್ತಂದ ಈ ಬುಕ್ಡು ಬರೆಯೋದು. ಅಂಚನೆ ಫ್ರೆಂಡ್ಸ್ ನಂಜು ಕೊರಿಯರ್ನ ಅನ್ಬಾಕ್ಸಿಂಗ್ ಮಲ್ತೊಂದು ಮಲ್ಪರದ್ಯ ಆ್ಯಂಡ್ ಒಂದು ಬರ್ತದೆ ಇತ್ತೆ ಸಮ್ಮರ್ ಸೀಸನ್ ಏನಿಡ್ದಾದ ಜ್ವರ ತೆಮ್ಮ ಕಫ ಇಂಚ ಮಾತ ಉಂಡು ಅಂಚದೊಂಜಿ ಸ್ಟೀಮರ್ ಬೋರ್ಡ್ ಬಂದು ಸುಮಾರು ದಿನದ ಬೊಕ್ಕ ಯೋಚನೆ ಮಂತೊಂದಿತ್ತೆ. ಅಂಚನೆ ಲಾಸ್ಟ್ ಟೈಮ್ ಒಂದು ಸ್ಟೀಮರ್ ತರ್ಪದಿತ್ತೆ ಬಟ್ ಅವು ಒಂಚೂರು ಆಯ್ತಾ ಕ್ವಾಲಿಟಿ ಅದು ಎಡ್ಡೇಜ್ ಅಂಡ್ ಅಂಚದನ್ನು ರಿಟರ್ನ್ ಮಲ್ತಿತ್ತೆ. ಸೊ ಇತ್ತೆ ಎಕ್ಸ್ಚೇಂಜ್ ಮಲ್ತದ್ದು ಇತ್ತೆ ಪಿರೊಂಜಿ ಬತ್ತೊಂದು ಎಡ್ಡೆ ಉಂಡು ನೆಟ್ ಇತ್ತ ಈ ಟೈಪ್ಡು 3 ಟೈಪ್ಡು ಕೊಡ್ತೀರು. ಒಂದು ಮಲ್ಲ ಫೇಸ್ಗೆ ಮತ್ತು ನಮಗೆ ಸ್ಟೀಮ್ ಬೋರ್ಡ್ ತೊನೊಲಿ ಒಂದು ಮತ್ತು ರಡ್ಡು ಎಲ್ಲೆಲ್ಲಿ ಎತ್ತುಂಡು ಅವು ಶೀತ ಮಾತಾಂಡ ಮುಂಕುಗು ಮಾತಾದಿಪ್ಪೋಡು ಅಂಚ ಮಲ್ಲ ನೆಡ್ಡುಂಡ ಸ್ಟೀಮರ್ ಯೂಸ್ ಮಲ್ತದ ಎಡ್ಡೆ ಉಂಡು ಅಂಚದ ಮುಲ್ಪಲ್ಲ ತೊಂದಾನು ಜೋಕ್ಲೆ ಮತ್ತು ಎಡ್ಡೆ ಯೂಸ್ ಹಾಪುಂಡು ಇತ್ತೆ ತೋಪುಡು ಹಿಡ್ದಿದ್ದು ಸ್ಟೀಮ್ ತೊಂದು ಹಿಡ್ದು ಇಂಚಿನ ಸ್ಟೀಮರ್ ತೊಂಡ ಎಡ್ಡೆ ಯೂಸ್ ಹಾಪುಂಡು. ಆ್ಯಂಡ್ ಫ್ರೆಂಡ್ಸ್ ಒಂದು ಬತ್ತ ಪಿರೊಂಜಿ ಕೊರಿಯರ್ ಒಂದು ಬತ್ತ ಹೃದಯಾಗ ಒಂದು ಏನು ಆರ್ಡ್ರ್ ಮಲ್ತು ನಾವು ಪಂಡ ಹೃದಯಾಗ ಒಂಜಿ ಗೊಬ್ಬರ ಪಂಡದು ಅಲ್ಲಿಗೆ ಕ್ಲೇ ಪಂಡ ಮಸ್ತ್ ಇಷ್ಟ. ಸೊ ಅಂಚ ಅದು ಒಂದು ಸ್ಯಾಂಡ್ ಕ್ಲೇ ಪಂಡದು ಏನು ಮೀಶೋಡ್ ಚೆಕ್ ಮಂತಿತ್ತೆ ಮಸ್ತ್ ಜನ ಪರ್ಚೇಸ್ ಮಲ್ತಿತ್ತೇರು ಅಂಚ ಎಡ್ಡೆ ಉಂಡು ಒಂದು ತೂದು ಆಯ್ತಾ ರಿವ್ಯೂ ಮತ್ತು ತೂದು ಎಂಡು ತೊನ್ನ ಎಡ್ಡೆ ಉಂಡು ಒಂದುಲ ನನಕಿಂಚ ಇಲ್ಲಿ ಟಾಯ್ಸ್ಲ ಕೊಡ್ತೇರು ಪಂಡ ಗೊಬ್ಬರ ಶೇಪ್ ಡಿಫ್ರೆಂಟ್ ಶೇಪ್ಡ್ ನಮಕ್ ಕಟ್ ಮಂತ್ ಗೊಬ್ಬರ ಹಾಪುಂಡು. ಆ್ಯಂಡ್ ನೆತ್ತೊಂಜಿ ರೀಲ್ಸ್ಲ ಮಲ್ತಿತ್ತೇನು ಸೊ ನಿಕ್ಲ ಲೈನ್ಲ ಚೆಕ್ ಮನ್ಪೊಲಿ ಅಂಚ ಒಂದು ಪ್ರೈಸ್ಲ ರೀಸನೇಬಲ್ ಅದು ಉಂಡು ಬೊಕ ಬಕೆಟ್ಲ ತಿಕ್ಕುಂಡು ಅಂಚದ ಜೋಕ್ಲೆ ಮಸ್ತ್ ಇಂಟ್ರೆಸ್ಟ್ ಆಪುಂಡು ಗೊಬ್ಬರ ಮಸ್ತ್ ಟೈಮ್ ಮುಟ್ಟೈತೆಲ್ಲ ಗೊಬ್ಬೊಂದುಲ್ಲ ಲಾಲ್ ಮಸ್ತ್ ಪಂಡ ಡಿಫ್ರೆಂಟ್ ಕಲರ್ಸ್ ಎಲ್ಲ ಬರ್ಪುಂಡು ಗ್ರೀನ್ ಯೆಲ್ಲೋ ಅಂಚ ಮತ್ತು ಕಲರ್ಸ್ ಎಲ್ಲ ಬರ್ಪುಂಡು. ಆ್ಯಂಡ್ ಎಡ್ಡೆ ಹಾಪುಂಡು ಗೊಬ್ಬರ ಜೋಕ್ಲು ಮಣ್ಣಿಡು ಗೊಬ್ಬುನ ಬದಲು ನೆಟ್ಟು ಗೊಬ್ಬೊಲಿ. ಫ್ರೆಂಡ್ಸ್ ಈ ವಿಡಿಯೋ ಎಂಚೆತ್ತಿನ ಪಂದೆಂಗೆ ಕಮೆಂಟ್ ಮಂದು ತೆರಿಪಲೆ ಆ್ಯಂಡ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾರ್ದಿಪ್ಪೆ ನಿಕ್ಲೆಗೆ ಇಂಟ್ರೆಸ್ಟ್ ಇದ್ದನ್ನು ಪರ್ಚೇಸ್ ಮನ್ಪೊಲಿ ಅಂಚನೆ ನಾನು ನಿಕ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಆ್ಯಂಡ್ ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮನ್ಪ್ಲೆ ಹೊಸ ಬೇರೆ ಆದಿತ್ತನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲೆ ಅಂಚಿನ ಅನಿಸಿಕೆ ಇತ್ತು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತಿರಿಪಲ್ಲ ಅಂದ್ಕೊಂಡು ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್. ಅಂಟಿಲ್ ದೆನ್ ಬೈ ಬೈ, ಟೇಕ್ ಕೇರ್.